ಬ್ರಹ್ಮಶ್ರೀ ಬಿಲ್ಲವೇತಿಗೆದ ಮಾತ ಕುಟುಂಬದ ಬಂಧು ನಕ್ಲಿಗಳ ಈ ಒಂಜಿ ಕೂಡು ಕುಟುಂಬ ಪಂಪಂಚಿನ ಕಾರ್ಯಕ್ರಮಕ್ಕೆ ನಿಕ್ಲ ಮೋಕೆಡು ಎದುಕೊಂದಲ್ಲ. ಪರಶುರಾಮನ ಸೃಷ್ಟಿದ ಈ ಒಂಜಿ ತುಳುನಾಡು ನಾಗ ನೆಲೆಯನಂಚಿನ ಒಂಜಿ ಪುಣ್ಯದ ಬೂಡು. ಆ ಪುಣ್ಯದ ಈ ಬೂಡು ಡುಪ್ಪುನಂಚಿನ ನಮ್ಮ ಮಾತೆ ಒಂಜಿ ಪುಣ್ಯವಂತೆರೆಂದು ಪನೊಳ್ಳಿ. ಈ ಒಂಜಿ ತುಳುನಾಡದ ಸಂಸ್ಕೃತಿ ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿ ಉಪ್ಪು, ನಾಗಾರಾಧನೆ ಉಪ್ಪು, ದೈವಾರಾಧನೆ ಉಪ್ಪು, ಅತ್ತಿನಂಡ ನಮಕುಪ್ಪುನ ತೂಪುನಂಚಿನ ಸಾಂಸ್ಕೃತಿಕವಾಯಿನಂಚಿನ ಕೋರಿದ ಕಟ್ಟಾದುಪ್ಪು, ಪಿಲಿ ನಲಿಕೆ ಆದುಪ್ಪು, ಅತ್ತಿನಂಡ ಆರ್ಟಿಕಲ್ ಅಂಜಾದುಪ್ಪು ಇಂಚಿತ್ತಿ ಮಸ್ತ್ ವೈಶಿಷ್ಟವಾಯಿನಂಚಿನ ಸಂಸ್ಕೃತಿದ ಆಗರಾದುಪ್ಪುನಂಚಿನ ತುಳುನಾಡು ಬಿಲ್ಲವೇರು ಒಂಜಿ ಭಾರಿ ಪ್ರತಿಷ್ಠಿತವಾಯಿನಂಚಿನ ಸಮಾಜ. ಬಹುಸಂಖ್ಯಾತರದುಪ್ಪುನಂಚಿನ ನಮ್ಮ ಸಮಾಜ ನಮ್ಮ ಭಾರಿ ನಮ್ಮ ಪೆರ್ಮೇಡು ಪನುಳಿ ನಮ್ಮ ಬಿರುವೇರು ಪನ್ಪುನಂಚಿನ ಆ ಒಂಜಿ ಪುದರು ನಮ್ಮ ಪೆರ್ಮೇಡು ಪನ್ಪುನಂಚಿನ ಒಂಜಿ ಕೆಲಸ ಆವಡು. ಅದಕ್ಕೋಸ್ಕರನೇ ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆ ಕರಿನ ಇರುವ ವರ್ಷದಿಂಚ ಈ ಬಾಗಡು ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮದ ಮುಖಾಂತರವಾದ ನಮ್ಮ ಉಪ್ಪುನಂಚಿನ ಸಮಾಜದ ಬಂಧುಲಿನಕಲಿನ ಒಟ್ಟು ಸೇರ್ಪವನಂಚಿನ ಕೆಲಸ ಮಂತೊಂದುಂಡು. ಇಂದು ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆದ ಮುಖಾಂತರ ನಡಪುನಂಚಿನ ಶೈಕ್ಷಣಿಕ ದತ್ತು ಸ್ವೀಕಾರ ಕಾರ್ಯಕ್ರಮ ಆದುಪ್ಪು, ಅವಲೇಕನೆ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಆದುಪ್ಪು, ಆಟಿಡು ನಡಪುನಂಚಿನ ಆಟಿದ ಕಾರ್ಯಕ್ರಮ ಆದುಪ್ಪು. ಐತೊಟ್ಟಿಗೆನೆ ಈ ವರ್ಷದಿಂಚ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಈ ಬಿರುವೇರಿನ ಕೂಡು ಕುಟುಂಬ ಪಂಪಂಚಿನ ಕಾರ್ಯಕ್ರಮ. ನಮ್ಮ ಅಧ್ಯಕ್ಷರಂಚಿನ KT ಸುವರ್ಣನ ಒಂಜಿ ಕಲ್ಪನೆ ಇತ್ತು. ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆ ಉಪ್ಪುನಂಚಿನ ಪದಾಧಿಕಾರಿನಕ್ಲೇನು ಸದಸ್ಯರನಕ್ಲೇನು ಅಕ್ಲೇನು ಖಾಲಿ ಸದಸ್ಯರು ಅಕ್ಲು ಮಾತ್ರ ಬರ್ಪುಣತ್ತು, ಅಕ್ಲನ ಕುಟುಂಬದಕ್ಕೆಲ್ಲ ಬರೋಡು ಇಲ್ಲಡುಪ್ಪುನಂಚಿನ ಅಕ್ಲನ ಜೋಕುಲು ಇಲ್ಲದಕ್ಲು ಕುಟುಂಬ ಸಮೇತವಾದ ಬರೋಡು ಪಂಪಂಚಿನ ಅರ್ನ ಒಂಜಿ ಕಲ್ಪನೆ ಇತ್ತು. ಐಕ್ ಕೆಲವರು ಸ್ಪಂದಿಸಿದರು, ಕೊಂಜಾತು ಜನ ಖಾಲಿ ನಿಖಲು ಒರಿಯರಿಯಣೆ ಬೈದರು. ದಯಮಂತದ ಈ ಸರ್ತಿ ನಿಖಲು ಏರು ಕುಟುಂಬ ಸಮೇತ ಬೈದರ ನನ್ನ ದುಮ್ಮದ ದಿನಟ್ಟು ನಿಖಲು ಕುಟುಂಬ ಸಮೇತರಾದ ಈ ಕಾರ್ಯಕ್ರಮಕ್ಕೆ ಬರೋಡು ಪಂಪಂಚಿನ ಒಂಜಿ ವಿಜ್ಞಾಪನೆ ಮಂತೊಂದು ನಮ್ಮ ಈ ಕಾರ್ಯಕ್ರಮ ಒಂಜಾತು ಪುರ್ತೋಡು ಶುರುವಂತರಲ್ಲ. ಈ ಕಾರ್ಯಕ್ರಮದ ಒಂಜಿ 20 ನಿಮಿಷದ ಒಂಜಿ ಉಪನ್ಯಾಸಲ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರೆ ಕೊರ್ರಲೇರು. ಐಕೋಸ್ಕರ ಆರು ಕೆಲವೇ ಕ್ಷಣಟ್ಟು ಈ ಒಂದು ಕಾರ್ಯಕ್ರಮಕ್ಕೆ ನಮಕ್ಕೆ ಬರಲೇರು. ಐದು ದುಂಬು ಈ ಕಾರ್ಯಕ್ರಮ ಇಂಕಲ ಸುರುವನ್ಪೇಂಡು ದುಂಬು ವಿಘ್ನ ನಿವಾರಕನ ಹೆಂಚಿನ ಗಣಪತಿನ ಸ್ತುತಿದೊಟ್ಟಿಗೆ ಈ ಕಾರ್ಯಕ್ರಮ ಸುರುವಂತಂದಲ್ಲ. ಸುರುಕಾದ ಗಣಪತಿನ ಒಂಜಿ ಗೀತೆದೊಟ್ಟಿಗೆ ಈ ಕಾರ್ಯಕ್ರಮ ಇಂಕಲ ಪ್ರಾರಂಭ ಅಂತಂದಲ್ಲ. ಬೆನಕ ಬೆನಕ ಏಕದಂತ ಪಚ್ಚಕಲ್ಲು ಪಾನಿಪೀಠ ಮುತ್ತಿನುಂಡೆ ಪೊನ್ನಗಂಟೆ ಗೊಪ್ಪುವ ಗುಡ್ಡ ಬೆಟ್ಟದಲ್ಲಿ ತಂಬಿಟ್ಟು ಮುಕ್ಕುವ ಪುಟ್ಟ ವಿಘ್ನೇಶ ದೇವರಿಗೆ 21 ನಮಸ್ಕಾರಗಳು. ಆ ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಭುವಿಯೆಲ್ಲರನ್ನು ಏಳು ಬೆನಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಭುವಿಯೆಲ್ಲರನ್ನು ಏಳು ಬೆನಕ. ಅಂಬಾ ಪ್ರಿಯಾತನಯಾದಿ ಪೂಜಿತನೇ ಮೂಡನದಿ ರವಿ ಎದ್ದನಿ ಹೇಳು ಬೆನಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಭುವಿಯೆಲ್ಲರನ್ನು ಏಳು ಬೆನಕ. ಮಾಮರದಿ ಕೋಗಿಲೆಯು ಪಚ್ಚವರ್ಣದ ಗಿಳಿಯು ಸುಪ್ರಭಾತವ ನಿನಗೆ ಹಾಡುತ್ತಿವೆ ಬೆನಕ. ಮಾಮರದಿ ಕೋಗಿಲೆಯು ಪಚ್ಚವರ್ಣದ ಗಿಳಿಯು ಸುಪ್ರಭಾತವ ನಿನಗೆ ಹಾಡುತ್ತಿವೆ ಬೆನಕ. ಆ ನಿನ್ನ ಸುಂಡಿಲೆಯು ನಿನ್ನ ಬರುವನು ಕಾದು, ಆ ನಿನ್ನ ಸುಂಡಿಲೆಯು ನಿನ್ನ ಬರುವನು ಕಾದು, ಕಾಳುಗಳ ತಿನ್ನುತ್ತಲಿ ಕುಳಿತಿರುವುದು ಬೆನಕ. ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಭುವಿಯೆಲ್ಲರನ್ನು
ಹುಲ್ಲುಗರಿಕೆ ದೂರ್ವೆ ಆದಿಕಾದಿಹುದು ಪೂಜೆಯಲ್ಲಿ ನಿನ್ನ ಅಲಂಕರಿಸಲೆಂದು ನಾಗಲಿಂಗದ ಪುಷ್ಪ ಕಮಲಗಳು ಕಾದಿಹವು ನಾಗಲಿಂಗದ ಪುಷ್ಪ ಕಮಲಗಳು ಕಾದಿಹವು ಗಣಪತಿಯ ಅರ್ಚನೆಗೆ ಸಿದ್ಧವಾಗಿವೆವೆಂದು ಏಳು ಹೇ ಮುದ್ದು ಬೆನಕ ಹುಬಿಯೆಲ್ಲರೂ ಹೇಳು ಬೆನಕ ನಿನಗಾಗಿ ಮಾಡಿಟ್ಟ ತಂಬಿಟ್ಟು ಚಕ್ಕುಲಿ ಕಾಯುತ್ತಿವೆ ನಿನ್ನ ಸ್ವೀಕಾರಕ್ಕಾಗಿ ನಿನಗಾಗಿ ಮಾಡಿಟ್ಟ ತಂಬಿಟ್ಟು ಚಕ್ಕುಲಿ ಕಾಯುತ್ತಿವೆ ನಿನ್ನ ಸ್ವೀಕಾರಕ್ಕಾಗಿ ನಿನ್ನ ಪೂಜೆಯ ಮಾಡಿ ಭಕ್ತ ಜನವೃಂದ ನಿನ್ನ ಪೂಜೆಯ ಮಾಡಿ ಭಕ್ತ ಜನವೃಂದ ಕಾದಿಹುದು ನಿನ್ನವರ ದೀಕ್ಷೆಗಾಗಿ ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಎಲ್ಲರೂ ಹೇಳು ಬೆನಕ ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಎಲ್ಲರೂ ಹೇಳು ಬೆನಕ ಅಂಬಾ ಪ್ರಿಯಾತನಯಾದಿ ಪೂಜಿತನೇ ಮೂಡನದಿ ರವಿ ಎದ್ದನಿ ಹೇಳು ಬೆನಕ ಬೆಳಗಾಯ್ತು ಏಳು ಹೇ ಮುದ್ದು ಬೆನಕ ಎಲ್ಲರೂ ಹೇಳು ಬೆನಕ ಪದ್ರಾಡು ತಿಂಗಳು ಪದ್ರಾಡು ತಿಂಗಳದ ಪುದರ್ ನಿಕ್ಲೆ ಮಾತಾಡಲು ಗೊತ್ತುಂಡು ಅವು ಇಂಗ್ಲಿಷ್ದ ಪುದರ ತುಳುತ ತುಳುನಾಡು ನಮ್ಮ ವಾರೀತಿರು ತಿಂಗಳು ನಮ್ಮ ಲೆಪ್ಪು ಬಂದು ಏರಲ್ಲ ಅಲ್ಪ ತಿನ್ನ ಅಡಿಗೆ ಮೈಕ್ ಕೊರ್ಪೇರು ನಿಕ್ಲು ಪನ್ನೊಲಿ ಜನವರಿ ಫೆಬ್ರವರಿ ಅವು ಪೂರೆಲ್ಲ ಗೊತ್ತು ಜೋಕ್ಲಿಗೆ ನಮ್ಮ ಮಾತೆರೆಗಳ ಕಲ್ಪ ಒಂದುಪ್ಪ ಆಯ್ತು ಒಟ್ಟಿಗೆನೆ ನಮ್ಮ ತುಳುನಾಡು ನಮ್ಮ ತುಳುಟೆ ತಿಂಗಳಿಗೂ ಪುದರುಂಡು ಪದ್ರಾಡು ತಿಂಗಳಿಗೆಲ್ಲ ಪದ್ರಾಡು ಪುದರುಂಡು ಜಾತೆ ಪೆರಾತೆ ಪೊನ್ನಿ ಮಾಯಿ ಸುಗ್ಗಿ ಹೊರ ಲಕ್ಕದುಂತಿಲ್ಲ ದಯಮಂತದ್ದು ಲಕ್ಕದು ಇರ್ನ ಪುದರ್ ಬನ್ನಿ ಜಲಜಾಕ್ಷಿ ಜಲಜಾಕ್ಷಿ ಸ್ವಲ್ಪ ತೊಕ್ಕೊಟ್ಟಿದ್ದಾರೆ ಸಮೇತ ಅರ್ನಪಲ್ಲಿ ತುಲೆ ಆದ್ರೆ ಒಲ್ಪದ ಊರು ಅಲ್ಪ ಪುತ್ತೂರ್ದ ನಮ್ಮ ಹಳ್ಳಿ ದಕ್ಕಲೆಗೆ ಗೊತ್ತು ನಮ್ಮ ಊರ್ ದಕ್ಕಲೆಗೆ ಓಲ ಗೊತ್ತಿದ್ದಿ ಜನವರಿ ಫೆಬ್ರವರಿ ಅವೇ ಗೊತ್ತು ಸುವರ್ಣರ್ನ ಬೊಡೆದಿನ ಪಲ್ಲಿ ಅವೇ ಆರು ಪುತ್ತೂರ್ದ ಹೊರ ಅರೆಗೆ ತಾಟಿ ಪಟ್ಟದು ದಯಪಂಡ ಇತ್ತ ನಮ್ಮ ಒಂದು ತುಳುನಾಡು ಪಂಡ ಒಂಜಿ ದೈವಾರಾಧನದ ದೈವದ ಬೂಡು ಹೊರಡು ಮಸ್ತ್ ದೈವಲು ಪುರ ನಮ್ಮ ಮುಲ್ಪುಂಡು ನಮ್ಮ ಮಾತ ಮುರಣಿ ದಿಂಚ ಐತನೆ ಬೆತೆ ಬೆತೆ ನೇಮಗ್ ಕೋಲಗ್ ಐಕ್ ನೆಕ್ ಮಾತ ಪೋಪ ತುಕ ಏರು ಜಾಸ್ತಿ ದೈವಲ್ನ ಪುದರ್ ಪಂಡ್ ಪೇರೆ ತುಕ ಏರ್ ಬಂದು ಏರಣ್ಣಂತ ಲಕ್ಕದಂತಲಿ ನಮ್ಮ ದೈವಲ್ ಅವಲ ಬಾಬನ ಕೇಂದ್ರ ಹೊಂಡ ಪೂರ ಗೊತ್ತು ಪರಿಗೆ ಕೈದರ್ ಪ್ಲೇ ಐತೆ ಇತ್ತೆ ವೈದ್ಯನಾಥೆ ಜುಮಾದಿ ವಂಟೆ ಕೊಡವಂದಾಯ ಜಾರಂದಾಯ ಜುಮಾದಿ ವಂಟೆ ಬೆತೆ ಬೆತೆ ಜುಮಾದಿ ಬೆತೆ ಬಂಟೆ ಬೆತೆ ಕೊಡವಂದಾಯ ಜಾರಂದಾಯ ಮೈಸಂದಾಯ ಕಲ್ಲುಟ್ಟಿ ಬಂಜೂರ್ಲಿ ರಾವುಗುಳಿಗೆ ಗುಳಿಗೆ ಕೊರಗಜ್ಜೆ ಸಂಕೊಳಿಗುಳಿಗೆ ಕೊರತಿ ಸತ್ಯದೇವತೆ ಹಿರಿಯಜ್ಜೆ ಜಾರಂದೆ ಹೆಂಗಳ ಕುಟುಂಬದ ಊಟ ಕುಪ್ಪೆಟ್ಟು ಕಲ್ಲುಟ್ಟಿ ಕುಪ್ಪೆಟ್ಟು ಬಂಜೂರ್ಲಿ ಹಿರಿಯಜ್ಜೆ ಮಂತ್ರದೇವತೆ ಸತ್ಯದೇವತೆ ಜುಮಾದಿ ಬಂಟೆ ವೈದ್ಯನಾಥೆ ಅನ್ನಪ್ಪ ಬಂಜೂರ್ಲಿ ಕೊರಗಜ್ಜೆ ಗುಳಿಗಜ್ಜೆ ರಾವುಗುಳಿಗೆ ಸಂಕೊಲಿಗುಳಿಗೆ ಜಾರಂದಾಯ ಮೈಸಂದಾಯ ಕೊಡಮನಿತಾಯ ಹೊಸಪ್ಪೆ ಮಲರಾಯ ಹದಿನಾರು ಬಂಡೇರು ಮುಲ್ಪ ಮುಲ್ಪ ಪೊಂಜಲ್ ಕೊರ್ಲೆ
ಮೈಸಂದಾಯಿ ಲಕ್ ಆ, ಮೈಸಂದಾಯಿ ಕೊಡಮಣಿತಾಯಿ ಜಾರಂದಾಯಿ ಕಲ್ಲುಟ್ಟಿ ಕಲ್ಕುಡೆ ಪಂಜುರ್ಲಿ ಚಿಕ್ಕಮ್ಮದೇವಿ ಆ್ಯಂಡ್ ಕೋಟಿ ಚೆನ್ನಯ್ಯ ದೈವತೆ ಹಾಂ ಸರಿ ಮಂತ್ರ ದೇವತೆ ಸತ್ಯದೇವತೆ ಕೊರಗಜ್ಜ ವೈದ್ಯನಾಥ ಮಂಜರು ಬಕ್ಕ ಕಲ್ಲುಟ್ಟಿ ಪಂಜುರ್ಲಿ ವೈದ್ಯನಾಥೆ ಕೋರ್ದಬ್ಬು ಮಂತ್ರದೇವತೆ ಅರಸುದೈವ ಪೈಂದೋಷ್ನಾಯಿ ಹೊಸಭೂತ ಮೈಸಂದಾಯಿ ಜಾರಂದಾಯಿ ಅನ್ನಪ್ಪಂಜುರ್ಲಿ ಗುಲಿಗೆ ರಾವ್ ಗುಲಿಗೆ ವರ್ಣರ ಗುಲಿಗೆ ಸಂಕಲ ಗುಲಿಗೆ ಮಲ್ರಾಯ್ ತನ್ನಿಮಾನಿಗ ಜುಮಾದಿ ಸರಳ ಜುಮಾದಿ ಕಲ್ಲುಟ್ಟಿ ಪಂಜುರ್ಲಿ ಸತ್ಯದೇವತೆ ಹೊಸಪ್ಪೆ ಬಂಟೆ ಪಿಲ್ಚಾಮುಂಡಿ मलराय इरोताजी में खुद को तपाते हैं, कभी सियाचिन की बर्फ की चद्दर ओढ़ के सो जाते हैं। घर वालों से दूर रहना हमारे लिए भी कहाँ आसान है, पर सच तो ये है, घर से पहले हमारे लिए हमारा हिंदुस्तान है। जवानों, मिशन के लिए तैयार। आरंभ है प्रचंड मस्तकों के झुंड, जंग की घड़ी की हार दो। प्रचंड बोल मस्तकों के झुंड, आज जंग की घड़ी की तुम हार दो। भान भान शान या की जान का हो दान, आज एक धनुष के बाण पे उतार दो। आरंभ है प्रचंड बोल मस्तकों के झुंड, आज जंग की घड़ी के तुम हार दो। भान भान शान या की जान का हो दान, आज एक धनुष के बाण पे उतार दो। लड़ता रहूंगा तब तक
आखिरी कतरा बाकी है। रखवाला हो हिंदुस्तान का, कसम हमें भारत माँ की है। ನೃತ್ಯ ಅನ್ನೋದು ಇದು ನಿಜವಾದ ನಮಕ್ ಆ ಹಿಮಾಲಯದ ಆ ಮಂಜುದ ಆ ಕಾಶ್ಮೀರದ ಒಂಜಿ ಕನಿವೆಡು ನಮ್ಮ ದೇಶಕ್ಕೋಸ್ಕರ ನಮ್ಮ ದೇಶದ ಒಂಜಿ ಇಂಚಿನ ಬೊಕ್ಕೊಂಜಿ ದೇಶಕ್ಕೆ ಬುಡ್ದು ಕೊರ್ರೆ ಬರಲಿ ಬಂಪಂಚಿನ ನಿಟ್ಟಿಡು ನಿತ್ಯ ನಿರಂತರವಾದ ಅಕ್ನ ಈ ಕುಟುಂಬನ ಬುಡ್ದು ಒಡೆದು ಜೋಕ್ಲಿನ ಬುಡ್ದು ಇಡೀ ದೇಶಕ್ಕೋಸ್ಕರ ಅವಳು ಕಾಶ್ಮೀರದ ಗಡಿಭಾಗಡು ಪುಣಂಚಿನ ಆ ಬಾಗಡು ಒಂಜಿ ಆತಂಕವಾದ ಪರಿಸ್ಥಿತಿ ಇಡ್ಲಾಕಲು ದೇಶಕ್ಕೋಸ್ಕರ ಪ್ರಾಣಾರ್ಪಣೆ ಮನ್ಪುಣಂಚಿನ ವೀರ ಯೋಧರನೊಂಜಿ ಒಂಜಿ ವೀರ ಗಾದೆನ ಈ ಒಂಜಿ ನೃತ್ಯದ ಮೂಲಕ ತೊಜಿಪೆನಂಚಿನ D2D ಕಾಪಿಘಾಟ್ ಗ್ರೂಪ್ ದಕ್ಲಿಗೆ ನನವರ ಅಕ್ಲ ಜೋರಾದ ತಾಟಿ ಪಟ್ಟದ ದಕ್ಲ ಆ ಒಂಜಿ ಕಲಾ ಪ್ರತಿಭೆಗೆ ಪ್ರೋತ್ಸಾಹ ಮನ್ಪಡು ಬಂದಲೆ ಇತ್ತೆ ದುಂಬುಗು ಎಂಕಲ್ನ ಇತ್ತೆ ಈ D2D ಕಾಪಿಘಾಟ್ ದಕ್ಲ ಅಕ್ಲ ಪ್ರೊಫೆಷನಲ್ ಒಂಜಿ ತಂಡ ಹಾಕಲ ಇತ್ತೆ ಎಂಕಲ್ನ ಒಂಜಿ ಸದಸ್ಯರನಕ್ಲ ಜೋಕುಲು ಇತ್ತೆ ಈ ವೇದಿಕೆ ಒಂಜಿ ಅಕ್ಲ ಕಲಾ ಪ್ರತಿಭೆಯನ್ನು ಕೊರ್ರೆಲ್ಲೇರು ಮೂಜಿ ಜೋಕುಲು ಒಂಜಿ ಗೋಪಿನಾಥ್ ಬಗಮಿಲ್ನ ಮಗಲು ಭೂಮಿ ಅವರಕನೆ ಹರೀಶ್ ಅಮ್ಲ ಮಗನ ಮಗಲು ರಿದಿಮಾ ಅಂಚನೆ ಎನ್ನ ಮಗಲು ದ್ರಿಯಾ ಈ ಮೂಜಿ ಜೋಕುಲು ಒಂಜಿ ಪೊರ್ಲುದ ನೃತ್ಯನ ಇತ್ತೆ ಈ ಒಂಜಿ ವೇದಿಕೆ ನಿಕ್ಲು ತುಯರುಲ್ಲರು ದೇಮಂತದ ನಿಕ್ಲ ಪ್ರೋತ್ಸಾಹ ಜೋಕ್ಲೆಗೆ ಉಪ್ಪಡು ಬಂದು ವಿನಂತಿ ಮಂತಂದು ಇತ್ತೆ ರಿದಿಮಾ ಭೂಮಿಕಾ ದ್ರಿಯಾ ಮೊಕ್ಲೆಡ್ದೊಂಜಿ ನೃತ್ಯ ಈ ಒಂಜಿ ವೇದಿಕೆ मैं दिन भर सोच में डूबूं, मैं रात में जागूं न सोऊं, तू ही मेरे सपनों में ओ सजना। मैंने पायल है चमकाई, अब तो आजा तू हर जाई। मैंने पायल है चमकाई, अब तो आजा तू हर जाई। मेरी सांसों में तू है बसा ओ सजना, जाना तरसा ओ सजना, आ जाना तरसा। आँख में गजरा, बाल में गजरा, बिंदिया जो लगाई रे, देखती मेरी मस्त जवानी चंदा भी शर्माए। मेरी चूनर उड़ उड़ जाए, मेरी चूनर उड़ उड़ जाए। चले जब ये पुरवाई, बजे दिलनी शहनाई, तू ही मेरे सपनों का ओ सजना। मैंने चूड़ी है खनकाई, अब तो आजा तू हर जाई। मैंने चूड़ी है खनकाई, अब तो आजा तू हर जाई। मेरी सांसों में तू है बसा ओ सजना, आ जाना तरसा। ಎಂಜಿ ನೃತ್ಯ ಪ್ರದರ್ಶನ ಕೊರಿಯರು ನಿಕ್ಲ ಗೊತ್ತುಪಡು ಅಕ್ಕ ಮೂಜಿ ಜೋಕ್ಲೆಗಳ ಪರೀಕ್ಷೆ ಇತ್ತಿನಲ್ಲ ಅಕ್ಕಲ ಪರೀಕ್ಷೆದ ನಡುಟ್ಲ ಪ್ರಾಕ್ಟೀಸ್ ಮಂತದ ಈ ಒಂಜಿ ಕೂಟು ಕುಟುಂಬ ಕಾರ್ಯಕ್ರಮ ಒಂಜಿ ಅಕ್ಕಲ್ನ ಪ್ರತಿಭೆನ ತೊಜಿಪಾಡು ಬಂದ ಅಕ್ಕಲು ಬಾರಿ ಒಂಜಿ ಪೊರ್ಲುದ ಪ್ರತಿಭೆ ತೊಜಿಪಾಯಿರ ಅಕ್ಲೆಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ವಂದನೆ ಅರ್ಪಣೆ ಮಂತೊಂದು ನನ್ನ ದುಂಬಗು ನಿಜ ಹೇಳುವೆನು ಅಮ್ಮ ನಿನ್ನ ಕಂಡರೆ ಪ್ರೀತಿ, ಬಲು ಇಷ್ಟ ನನಗೆ ನೀನು ಕಥೆಯ ಹೇಳುವ ರೀತಿ. ಅದೇಕು ಕಾಣೆ ಅಪ್ಪನನ್ನು ಕಂಡರೆ ಭೀತಿ. ನಿಜ ಹೇಳುವೆನು ಅಮ್ಮ ನಿನ್ನ ಕಂಡರೆ ಪ್ರೀತಿ, ಬಲು ಇಷ್ಟ ನನಗೆ ನೀನು ಕಥೆಯ ಹೇಳುವ ರೀತಿ.
ಹೇಳುವೆನು ಅಮ್ಮ ನೀನು ನಗುತ್ತಿರೆ ಚೆನ್ನ ಇದು ಯಾಕೆ ನೀನು ಆಡು ಮಾತು ಬಲು ಬಲು ಚೆನ್ನ ದಿನವೆಲ್ಲ ಅದಕ್ಕೆ ಹಿಂದೆ ಇರುವೆ ಬಿಡದಲೆ ನಿನ್ನ ನಿಜ ಹೇಳುವೆನು ಅಮ್ಮ ನೀನು ನಗುತ್ತಿರೆ ಚೆನ್ನ ನಿಜ ಹೇಳುವೆನು ಅಮ್ಮ ನಿನ್ನ ಕಂಡರೆ ಪ್ರೀತಿ ಬಲು ಇಷ್ಟ ನನಗೆ ನೀನು ಕಥೆ ಹೇಳುವ ರೀತಿ ಅದು ಏಕೋ ಕಾಣೆ ಅಪ್ಪನನ್ನು ಕಂಡರೆ ಪ್ರೀತಿ सीता है लक्ष्मी तू, है शीतल तू, है अग्नि तू, तेरे पाँव में है तीनों लोक, है औरत खुद ही भक्ति तू। मोहब्बत है टकरार, वो ज्वाला की बौछार, करती गुस्से से जंग है, वो औरत है लाल रंग है। आई गिरि नंदिनी नंदित मेदिनी विश्व विनोदिनी नंदिनुते गिरिवर विंध्य शिरोधिनी वासिनी विष्णु विलासिनी जिष्णुते। आसमान से कोमल है, समुद्र से विशाल है, सारा जग उसके रूप से दंग है, वो औरत है जैसे नीला रंग है। भगवती केचिति कंठ कुटुंबिनी भूरि कुटुंबिनी भूति कृते जय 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 महिषासुरमर्दिनि रम्यकपर्दिनि शयनसुते। आई गिरि नंदिनि नंदित मेदिनि विश्व विनोदिनि नंदिनुते गिरिवर विंध्य शिरोधिनि वासिनि विष्णु विलासिनि जिष्णुते। शक्ति का स्वरूप है माँ दुर्गा का अभिरूप है नारी, कमजोर न कमजोर से काली का दूसरा रूप है नारी। जल्दी आ जा
वक्त हर रूप में संगे एक रंग से नहीं बदलते, उसमें दुनिया के सारे ಹೊರ ಜೋರಾದ ತಾಟಿ ಬಟ್ಟದ ಮಕ್ಕಳು ಒಂಜಿ ಪ್ರತಿಭೆಗೆ ಪ್ರೋತ್ಸಾಹ ಕೊರಲೆ ರೆಡ್ಡಿ ಜೋಕಲ್ನ ಬಾರಿ ಪೊರ್ಲದ ಒಂಜಿ ನೃತ್ಯ ಪ್ರದರ್ಶನ ಈ ವೇದಿಕೆ ಅಂತೀರಿ बुद्धिहीन तनु जानिके सुमिरो पवन कुमार बल बुद्धि विद्या देहु मोहि हरहु कलेस ज्ञान सागर अतुलित बल धामा छत्र पवन सुधामा वीर विक्रम बजरंगी कुमति निवार सुमति के भरन विराज सुबेसा कुंडल कुंचित केसा वज्र और ध्वजा विराजे कांधे मूंज जनेऊ ज्ञान सागर कपीस दिलो ज्ञान सागर कपीस दिलो शंकर सुवन केसरी नंदन तेज प्रताप महाजगवंदी विद्यावान गुणी अति चातुर राम काज करिबे को आप चरित सुनबे को रसिया राम लखन सीता मन बसिया रूप धरि सियहि दिखावा रूप धरि लंक जरावा रूप धरि असुर सहारे रामचंद्र के काज संजीवन लखन जियाए श्री रघुवीर हर्षि उरलाए रघुपति की बहुत बड़ाई तुम मम प्रिय भरत समभाई सहस बदन तुम्हारो यश गावे हस कहि श्रीपति कंठ लगावे
आशीर्वाद देती इस जहान। क्षमा करूं मैं तुम्हारे सारे पाप, पर विनाश करूं जब सम्मान पे आए बात। पूरे ब्रह्मांड की हूं मैं शक्ति। सदैव पुरुष के पास क्यों चली जाती है? मेरी रक्षा स्वयं क्यों नहीं रखती? जब शिव की पत्नी शंकर का आधार को कार्य मिशन का त्याग दे तो स्वयं शंकर बन जाती।
से सारे देवी देवता व्याकुल हो गया। कल तो महादेव की युक्ति ने उनके वक्त व्यास को तृप्त कर दिया। जिसका ना आदि है ना अंत, उस महाकाली मां को शक्ति शक्ति प्रणाम। ಬಂದು ಕೂಡ ಅಟ್ಲೆ ಕೊಂಚಿ ನಾಟು ಕೊಟ್ಟು ಬೇಕಲ್ಲ ಆಶೀರ್ವಾದಗಳೇ ಬಂದು ಕೂಡ ಅಟ್ಲೆ ಕೊಂಚಿ ನಾಟು ಕೊಟ್ಟು ಬೇಕಲ್ಲ ಆಶೀರ್ವಾದಗಳೇ